ಓ ಮೈ ಗಾಡ್ ಯಾನ್ ಕನ್ನಡಕ ಪಾಡ್ರೆ ಮರ್ತಿದೆ ಗೈಸ್ ಇತ್ತನ ಕಣ್ಣು ಪೋತು. ಎಸ್ ಎಸ್ ಸಕ್ಸಸ್ಫುಲಿ ಡಿಡ್ ಇಟ್. ಬಿಫೋರ್ ಆಫ್ಟರ್ ಈತ ಕ್ಲೀನ್ ಅಂಡ್ ಪಂತಿ ಎತ್ತು ನಿಂಚಾಂಡ್ ವ್ಲಾಗ್ ಮನ್ಪೇರುಂಡು. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲ್ಲರು ಮಾತಲ್ಲಿ ನಾನು ಹುಷಾರುಲ್ಲೆ. ಇನ್ನಿತ್ತ ವ್ಲಾಗ್ ಎಂಕುಂತ ಕೆಲಸ ಮನ್ಪೇರುಂಡು. ದಾಯ್ತ ಪಂಡ ತೋಟದ ಪಂತಿನ ಪೂರ ಕ್ಲೀನ್ ಮಂತಿರುಡು. ತೋಟದ ಫುಲ್ ಪಂತಿ ಜಿಂಜಿದನ್ನು ಪಾಡುವೆ ಐನಿ ಕ್ಲೀನ್ ಮನ್ಪೋಡು. ಐನಿ ಕತ್ರಿ ಕ್ಲೀನ್ ಮನ್ಪೇರ ಸಾಧ್ಯ ಜಿಂಜುಂಡು. ನಿಖಿಲ್ ಲಾಸ್ಟ್ ವ್ಲಾಗ್ ತೂದಿಪ್ಪಾರು ಸಮ್ಮಣದ ವ್ಲಾಗ್ ಅಂಚ ಪಂತಿ ತೆಪ್ಪನ ಮಿಷನ್ ರೆಡಿ ಉಂಡು. ಅವ್ಲು ದೀತೆ ಐನು ಮಿಷನ್ ಇಡು ಪಂತಿನ ಪೂರ ಕ್ಲೀನ್ ಮಂತ್ ಬಿಟ್ಟೈನಿ. ನಿಖಿಲ್ ವ್ಲಾಗ್ ಲಾಸ್ಟ್ ಮುಟ್ಟ ತೂಲೆ ಚಾನಲ್ ಗೊಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ಮಿಷನ್ ರೆಡಿ ಉಂಡು. ಬಲೆ ಪಂತಿ ತೆಪ್ಪುಕ ಬೇಗ ಅಮ್ಮ. ಗಾಯ್ಸ್ ನಿಖಿಲ್ ಪಂತಿ ತೆಪ್ಪನಿಗೆ ತುಂಬು ನೆನಪು ಪಡನ ಹಾಕಲು. ಸೇಫ್ಟಿ ಈಸ್ ವೆರಿ ವೆರಿ ಇಂಪಾರ್ಟೆಂಟ್. నేను పాండ సరి నడపేర్లా పుజింది అమ్మని గోని కొరలే అండర్టేకర్ మన్నాకు దావతే అది పొత్తు షూట్ మనకి ఏసీ అతను వరడి అది నాకు నమ్మకలేదు. ಯಾವತ್ತೆ ಈ ಅಂಗಿದು ಮಣ್ಣ ಹಾಕೊಂಡು ಪರತ್ ಅಂಗಿ ಉಂಡಾ ಅರ್ಧೊಳಿತೆ ಕಲೆ ಒಂದತ್ತೆ. ಓಕೆ ಗೈಸ್ ಪೊಸತ್ತು ಮಣ್ಣ ಹಾಕೊಂಡು ಇಕ್ಕತ್ತೆ ಇಂಚ ಪಾಡು ಮುಕ್ಕ. ಓಕೆ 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 ಫೈನಲಿ ಐ ಆಮ್ ರೆಡಿ. ಕಣ್ಣಿಗೆ ರಟ್ಟುಂಡು. ಸೊ నేను పాడిన వెరీ వెరీ ఇంపార్టెంట్. వీడియో మంతుందిಲ್ಲ ಅದಕ್ಕ వీడియోగ్రాఫర్. ಓಕೆ ಐ ಆಮ್ ರೆಡಿ. నేను ಸ್ಟಾರ್ಟ್ ಮಾಡ್ಕೊಡ ಬರ್ಬಿಡದ. ಸ್ಟಾಪ್ ಹುಡುಕಿನ ಓಡಿ ತೋಟ ನಿಮಗೆ ತೋಟ ನಿಮಗೆ ಕಾಣ್ತೀನಿ. ಸ್ಲೋ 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 ಮೋಸ್ಟ್ಲಿ ಒಂದು ಬೆಲ್ಟ್ ಕುಣಿದ್ದೆ ಅಂತ ಒಂದು ಸೈಡ್ ಬೇನೆ ಇಲ್ಲ ಕಾಣುಂಡು. ಬೆಲ್ಟ್ ಸರಿ ಅಮ್ಮ ಬರ ಬಲೆಗಿಡೆ ತೂಕ ಅಮ್ಮಗೆ ಸ್ಟಾರ್ಟ್ ಮಾಡ್ತಾರೆ ಅಮ್ಮ ತೂಕ. ಅಮ್ಮ ಬರ ಬಲೆ ಬೇಗ ಇಷ್ಟೆಲ್ಲ ಬೇಗ ನಿನ್ನ ಹೋಗ್ಬಿಡು. ಸ್ಟಾರ್ಟ್ ಮಾಡ್ತಾರೆ ಪಂತ ನಿಡೆ ಬಲೆ ಯಾನ್ ಬರೋಡತೆ ಜೋಡ್ಲಾಡಿಜಿ ದಾಲ ಒಂದು ದಾಲ ಅಕ್ಕ ಬರಡ ಇಂಚಿನ ಒಳಗೆ ಮೂಲೆ ಮೂಲೆ ಅವು ಕ್ಯಾಮರಾ ಬರ್ತೀವಿ ನಾನು ಜೋಡೋಣ мен ಕಾಪು ಜೋಡಿ ದಾಲ ಹಾಪುಜಿ ದಾಲ ಇಜ್ಜೋಲು ಇದು ಮೂದಾಲ ಗಿಡಾಲೆ ಸ್ಟಾರ್ಟ್ ಮಾಡ್ಲಿಕ್ಕೆ ಬಂದು
itu pada. Udah dah. Ada? Yang tahu ya itu. Ancat ini, itu. Apa antara? Ada berapa? Ada berapa? Ada berapa? Jauh gitu itu. ನೀಟ್ ಅದು ಸ್ಕ್ವೇರ್ ಅದಂಡು ನನ್ನ ಅಡ್ಡಗೆ ಸರ್ತವ ಪೆಂಚ ಇದು ಕ್ಲೀನ್ ಅಂಡ್ ಆಫ್ ಮಾಡ್ಕೊಳಗಿದ್ದೆ ಆಫ್ ಮಾಡ್ತಾನೆ ಸ್ಟಾರ್ಟ್ ಮಾಡ್ತಾರೆ ವಾಪಸ್ ಅಂತ ಎತ್ತದು ತಿರ ಸ್ಟಾರ್ಟ್ ಮಾಡ್ಕೊಡು ಸೊ ಆಫ್ ಮಾಡ್ಪಂದೇನಿ ಸುರ ನಿಕ್ಲೆಗೆ ನಾಳೆ ಮಿತ್ತು ಕೋಪ ಪುರ ಎತ್ತಂಗ ಆಗ್ಲೇನು ಪುರ ಇಂಚನೆ ಇಮ್ಯಾಜಿನ್ ಮಾಡ್ತಿದ್ದ ಅಂತ ಫ್ರಸ್ಟ್ರೇಷನ್ ಪುರ ಕ್ಲೀನ್ ಆಗ್ತದೆ ಫ್ರಸ್ಟ್ರೇಷನ್ ಪುರ ಇಂಚದೆ ಎಪ್ಪದು ನಿಕ್ಲೆಗೆ ಆಯ್ತಾನ ಓಕೆ ನಾನು ಕಂಟಿನ್ಯೂ ಮಾಡ್ಬೇ ತುಕ ಏತಾಪನ ತುಕ ಪಾಲುಂಡು ಇಂದೆಪ್ಪು ಪ್ರಶ್ನೆ ಬಾರಿ ಭಂಗ ಹಾಕುದು ಇಂಚ ಫೋನ್ ಎಡ್ಡೆನಾ ಮತ್ತು ಇಂಚ ಫೋನ್ ಎಡ್ಡೆನಾ ಇಂಚ ಫೋನ್ ಎಡ್ಡೆನಾ ಅಂದ್ರೆ ಇಂಚನೆ ಪೋಪೆ ಓಕೆ ಲೆಟ್ಸ್ ಗೋ ತೆರಂಗ್ಲಕಾಯಿ ಓ ತೆರಂಗ್ಲಕಾಯಿ ಸೀತು ಪಂಚ ಎತ್ತಾಂಡಿ ಸಡನ್ ಮಿಷಿನ್ ಜಾಸ್ತಿ ವೈಬ್ರೇಟ್ ಆಗ ಹೊಂದಿತ್ತು ದಾಯ್ತಂತ ತೂನಾಗ ನೆತ್ತ ರೋಪ್ ಉಂಡತೆ ಕಟ್ಟಾತು ಒಂದು ಸೈಡ್ ನಿನ್ನ ದೆಪ್ಪೊಡಿತೆ ಕಾಪಲ್ಲಿ ಎಸ್ ಎಸ್ ಸಕ್ಸಸ್ಫುಲ್ಲಿ ಡಿಡ್ ಇಟ್ ಸ್ಟಾಪ್ ಮಾಡ್ಕೊಡ್ತಿ ಕನ್ನಡಕ್ಕ ಓ ಮೈ ಗಾಡ್ ಏನು ಕನ್ನಡಕ ಪಾಡ್ರೆ ಮರ್ತದೆ ಗೈಸ್ ಇತ್ತನ ಕಣ್ಣು ಪೋತು ಸಾರಿ ಕನ್ನಡಕ್ಕ ಪಾಡಂದೇನಿ ಪಂಚಿಟ್ಟಿಲ್ಲ ನೆನಪೇ ಇದ್ದಿ ಶೇ ತೋಜಾನಿಗ್ಲಿಗೆ ಇಂದೋಲ ಬಿರ್ಕದು ಪೋತುಂಡು ಓದು ನಾಡ್ನೆತ್ತೆ ಅಮ್ಮ ಓ ಎಸ್ ಐ ಗಾಟ್ ಇಟ್ ಮಿಷಿನ್ ಆಫ್ ಮಾಡ್ತಾರೆ ಅಂತ ಬಾಯಿ ಬಂದ್ ಮಾಡಿ ಸರಿ ತೈಲ ದರಿಯೋದು ಎಂಚಾಣಮ್ಮ
ಆಂಡ್ ಗೈಸ್ ಸಾಧಾರಣ ಅಡಿ ನಾನು ಏತ ಆವಡೊಂದು ಪ್ಲ್ಯಾನ್ ಮಂತಿತ್ತೆ ಆತ ಅಂಡೆ ತೋಜವಣಿಕ್ಲೆಗೆ ಏತ ಅಂಡು ದಾಯ್ತು ನಾವು ಮೀದು ಆಯ್ತು 1 ಗಂಟೆ ಜಾಸ್ತಿ ಇರುತ್ತೆ 10 ಸ್ಟಾರ್ಟ್ ಮಾಡ್ತದೆ ಆಯ್ತು ಎತ್ತ ಗಂಟೆ ಆಯ್ತಾ ನಮ್ಮ 10 ಸ್ಟಾರ್ಟ್ ಮಾಡ್ತದೆ 12 ಅಂಡ್ ನಾನು ಉಂತಾಯಿನೆ ಪೆಟ್ರೋಲ್ ಖಾಲಿ ಅಂಡು ಮಿಷಿನ್ದ ಎನ್ನ ಪೆಟ್ರೋಲ್ ಖಾಲಿ ಅಂಡು ಬಚ್ಚಿಂಡು ಫುಲ್ ಚಂಡಿ ಬೇಕಾರ್ದು ಇತ್ತೆ ನನ್ನ ಪೂರ ದೆತ್ತದು ಮೀದು ಉಂಡುದು ಅಂಗಡಿಗೆ ಪೋಪುನೆ ಆ್ಯಂಡ್ 2 ಗಂಟೆಗೆ ನನ್ನೊಂಜಿ ಕೆಲಸ ಉಂಡು ದಾಯ್ತ ಪಂಡ ಇನ್ನು ಸೆಕೆಂಡ್ ಚಾನಲ್ಗೆ ಒಂಜಿ ವಿಡಿಯೋ ಮಂತರುಂಡು ಐನು ವಿಡಿಯೋ ಮಂತದ್ದು ಐನು ಅಪ್ಲೋಡ್ ಮಂತದ್ದು ಬುಕ್ಕ ಈ ವಿಡಿಯೋನ ಎಡಿಟ್ ಮಂತದ್ದು ನೀಟಾದ ಎಡಿಟ್ ಮಂತದ್ದು ವಿಡಿಯೋ ಪಾಡುವೆ ಈ ವಿಡಿಯೋ ನಿಕ್ಲಿಗೆ ಚೂರಲ್ಲ ಎಂಟರ್ಟೈನಿಂಗ್ ಆದಿತ್ತನ 1 ನಿಮಿಷ ಆಯ್ಕೆ ದುಂಬು ನಿಕ್ಲಿಗೆ ನಾನು ತೋಜಾವೆ ತಾತನಿಂದು ನೀಟಾದ ಅಲ್ತರದ್ದು ಸ್ಟಾರ್ಟ್ ಮಾಡ್ತೇನೆ ಟನ್ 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 ಇಡ ಮುಟ್ಟ ಕರೆಕ್ಟ್ ಅರ್ಧ ಹತ್ತು ಚೂರು ಕಮ್ಮಿ ಇರ್ತದೆ ಅಂತ ಒಂದು ಪೊಯ್ ತಾತನಿಂದ ಕ್ಲೀನ್ ಡಿಫ್ರೆನ್ಸ್ ತೋಜ ನಿಕ್ಲಿಗೆ ಬಿಫೋರ್ ಆಫ್ಟರ್ ಈತ ಕ್ಲೀನ್ ಅಂಡ್ ನನ್ನ ಪೆಟ್ರೋಲ್ ಖಾಲಿ ಅಂಡು ನನ್ನ ಇನಿದೆ ಪೆರಿಜ್ಜಿ ನನ್ನ ಎಲ್ಲೇಜಿಂದ ಎಲ್ಲಂಜಿ ನನ್ನ ಅಡೆಮುಟ್ಟ ಎತ್ತದೊಳಿತ್ತಂಡು ಬಟ್ ಬಚ್ಚುಂಡು ಪಂತಿ ಎತ್ತು ನೆಂಚಾಂಡು ಅಂದು ಹೆಂಗ್ ಪರೀಕ್ಷೆ ಕಾತೊಂದಿತ್ತನೆ ತುಂಡು ಬರಿಕದಿರೋಡಪ್ಪ ನಾನು ಇಂಚನೆ ಪಡ ದೈ ಸರ್ ನಾನು ಎಲ್ಲ ಅಂಜಿಡು ಓದ್ತಾರೆ ಅಂತ ಉಟ್ಪೆ ಎಲ್ಲ ಅಂಜಿಡು ಓದ್ತಾರೆ ಮನ್ಪು ಅಂದು ಚೂರೆ ಪೊಪ್ಪಗಾಪುಜಿ ಪಂತಿ ಅಲರ್ಜಿಯಿಂದ ಕಿರುಮುಂಡು ಹಾರ್ಡ್ ವರ್ಕ್ ಬರ್ಸರ್ಪ್ ನಾಂದಪ್ಪ ಮುಗಾಲುಂಡು ಮುರಾಣಿ ದೆಪ್ಪುನ ಎಕ್ಸಾಮ್ ಯಾರ ಕಾತೋಂದಿತ್ತೆ ಬೇಳೆದಕ್ಲೇನು ಪಂಡ್ರಿ ಏತ್ ಸಮಯ ಆಡು ಪಂಡದ್ದು ಏತ್ ದಿನ ಆಡು ಪನ್ಪುಣೆ ಬಲೆ ಇಂದ ಬರ್ಪುಣೆ ಇಜ್ಜಿರು ಎಲ್ಲ ಅಂಜಿಂದ ಅಂಡ್ ಗೈಸ್ ಈ ವಿಡಿಯೋ ನಿಕ್ಲಿಗೆ ಚೂರಲ್ಲ ಇಷ್ಟ ಆದಿತ್ತು ನಂಜಿ ಲೈಕ್ ಕೊರ್ಲಿ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಸಪೋರ್ಟ್ ಮಾಡ್ಕೊಳ್ಳಿ ಆ್ಯಂಡ್ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಇದು ಆಯ್ತಲ್ಲ ಒಂಜಿ ಕಮೆಂಟ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ವಿಡಿಯೋ ಐನತ್ತು ಬೇಗ ಪಾಡುವೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಆ್ಯಂಡ್ ಎಕ್ಸಾಮ್ ಇಂಕ್ಲೆ ಮುಗಿತಿದ್ದು ಎಕ್ಸಾಮ್ ಮುಗಿದು ಇದು ಮಲದಾಣಿ ಎಕ್ಸಾಮ್ ಓಕೆ ಲಾಸ್ಟ್ ಎಕ್ಸಾಮು ಈಸಿ ಇತ್ತಂಡು ಸೆಕೆಂಡ್ದು ಎಕ್ಸಾಮ್ ಒಂಜಿ ಜಿಂಜ ಕಷ್ಟ ಇತ್ತಂಡು ಐಟೊಂಜಿ ಪಾಸ್ ಯಾರ ಬಾರಿ ಬಂಗಣ ಅಂತ ಹಾಕೊಂಡು ಪಾಸ್ ಆವೆ ಸೆಕೆಂಡ್ ಎಕ್ಸಾಮ್ ಬುಕ್ ಅವರಿನ ಮಾತ್ರ ಓಕೆ ನಾಟ್ ಬ್ಯಾಡ್ ಪಾಸ್ ಆ್ಯಂಡ್ ಓಕೆ ಗೈಸ್ ಈ ವಿಡಿಯೋ ಇತ್ತೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಕಮೆಂಟ್